ಸೊ ಅಸ್ಸಾಂ ನಿಕ್ಲು ಸ್ಟೇಟಿಗೆ ಬಂದಾಗ ಮುಲ್ಪ ನಿಕ್ಲಿಗೆ ದೇವಸ್ಥಾನ ನಡೀತು ಜಾಸ್ತಿ ನಿಕ್ಲಿಗೆ ನಾಮ್ಗೋರ್ ಪನ್ಪಿನ ತಿಕ್ಕೊಂಡು ನಾಮ್ಗೋರ್ ಪಂಡ ಅಸ್ಸಾಂ ರಾಜ್ಯೋಡು ಏಪ ವೈಷ್ಣವಿಸಂ ಪನ್ಪಿನವು ಮುಲ್ಪ ಆರಂಭ ಅಂಡ ಅಪ್ಪ ಅಕ್ಕುಲು ಒಂಜಿ ವಿಲೇಜ್ ದಕ್ಕಲು ಪಂಡ ಗ್ರಾಮದಕ್ಕಲು ಮಾತ ಒಟ್ಟಿಗೆ ಸೇರಿದು ಒಂಜಿ ನಾಮ್ಗೋರ್ ನಾಮ್ ಪಂಡ ಪುದರ್ ಗೌರ್ ಪಂಡ ದೇವರನ ಪುದರ್ ಪನ್ಪಿನ ಅಂಚಿನ ಜಾಗೆ ಆ ಜಾಗೆ ಇಂಚಿನ ಎಲ್ಲಿ ಒಂದು ಕಟ್ಟಿದ ಅಲ್ಪ ಕೃಷ್ಣ ದೇವರನ್ನ ಪಂಡ ಕೃಷ್ಣ ದೇವರನ್ನ ಮಣಿ ಪನ್ಪಿನ ಅರ್ಥೋಡು ಮಣಿ ಕೊಟ್ಟು ಪಂದ ಇಂದಿ ಇದ್ದು ಅಲ್ಪ ಪೂಜೆ ಮಲ್ಪರಿಗೆ ಶುರು ಮಾಡ್ತಾರೆ ಒಂದು ಇತ್ತ ನಿಕ್ಲು ತೂಪಿ ನಾವು ನಲ್ಬರಿದ ಗಾವರ್ ನಾಮ್ ತುಕಿ ಕೊಯ್ಸಿಲ್ಲ ಬೊಗುರಿ ಹಟ್ಟಿರ್ ಒಂದು ನಾಮ್ಗೋರ್ ಮುಲ್ಪತ್ತುಲು ಒಂಜಿ MLA ಇನಾಗ್ರೇಷನ್ ಮಲ್ದೇರು ಮೂಲು ಓಯ್ ಕ್ಯಾಮ್ರಾಮ್ಯಾನ್ ಕೀ ಕೊಡಿ ಸೋಲೋ ಆಯ್ದು ಬುಕ್ಕ ಉಲಾಯ್ ತುಲೆ ಖಾಲಿ ಒಂಜಿ ಕೃಷ್ಣನ ಮೂರ್ತಿ ದಾಲ ಇಜ್ಜಿ ಫೋಟೋ ತಲಕ ಬುಕ್ಕೊಂಜಿ ಎಲ್ಲಿ ಅನ್ನೋ ತಲಕ ಮಲ್ದೇರು ಐಕ ಮಣಿ ಕೊಟ್ಟು ಬಂದು ಬಂತಾರೆ ಆ ಸ್ಟೆಪ್ ತಲಕ ಉಂಡತೆ ಐಕ ಮಣಿ ಕೊಟ್ಟು ಬಂದು ಪನ್ಪೇರು.